ಆ ಪಿಕ್ಚರ್ ಸೂಪರ್ ಶೋಕ್ ಆತಂಡ್ ರೂಪೇಶ್ನ ಆಕ್ಟಿಂಗ್ ಎಡ್ಡೆ ಆತಂಡ್ ಬೊಕ್ಕ ಅರವಿಂದ್ ಬೋಲರ್ ಅಂತೂ ಪಂಡ್ರೆ ಸಾಧ್ಯ ಅರ್ನ ಓ ಫಿಲ್ಮ್ ಅಲ್ಲ ಶೋಕ್ ಆಪ್ ಅಂತಂತ ಬರೋಡತ್ತೆ ಅಫ್ಕೋರ್ಸ್ ನಮ್ಮ ಭಾರಿ ಖುಷಿ ಆಡ್ ಭಾರಿ ಖುಷಿ ಆಡ್ ಭಾರಿ ಖುಷಿ ಮಸ್ತ್ ಶೋಕ್ ಆತಂಡ್ ಸೂಪರ್ ಮೂವಿ ಸೂಪರ್ ಮಸ್ತ್ ಶೋಕ್ ಇತ್ತು ಮಸ್ತ್ ಶೋಕ್ ಇತ್ತು ಪೂರ ಆಕ್ಟಿಂಗ್ ಸೂಪರ್ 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 ಈತನ ಡೆವತ್ತಿನ ತುಳು ಸಿನಿಮಾ ಬೆಸ್ಟ್ ಸಿನಿಮಾಟೋಗ್ರಫಿ ಸರ್ಕಸ್ ಎಡ್ಡೆ ಆತನ ಬಾರಿ ಪೊರ್ಲಾತನ ಎಂಗ್ಲೆ ಕಾಮಿಡಿ ಬೊಕ್ಕ ಫೈಟ್ ಪೂರ ಎಡ್ಡೆ ಆತನ ವಿಲನ್ ಬಾರಿ ಎಡ್ಡೆ ಇತ್ತೆರ್ ಬಾರಿ ಬಾರಿ ಪೊರ್ಲಾತನ ಪೊರ್ಲಾತನ super movie ultimate movie story line ತೂಲೆ ತೆಲ್ ತೆಲ್ತು ಬೂರ್ತು ಬೂರ್ತು ತೆಲ್ಪು ಎಡ್ಡೆ ಎಡ್ಡೆ ಸೂಪರ್ ಸರ್ ಸೂಪರ್ ಅದು ಬಾರಿ ಎಡ್ಡೆ ಟಾಪ್ ಸರ್ ಟಾಪ್ ಉಂಟು ಕಾಮಿಡಿ ನೈಸ್ ನೈಸ್ ಆಸಮ್ ಆಸಮ್ ತೂವರ್ ಮಾತ್ರ ಸೂಪರ್ ಫುಲ್ ಇಡೀ ಸ್ಟೋರಿ ಅಡ್ಡೆ ಆತನ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ಒಲ್ಲ ಬೋರಿಂಗ್ ಇಜಿ ಮಾತ್ರ ಬತ್ತು ಸೂಪರ್ ಪಿಕ್ಚರ್ ಎಡ್ಡೆ ಆಯ್ತು ಎಡ್ಡೆ ಆಯ್ತು ಕಾಮಿಡಿ ಕಾಮಿಡಿ ಇತ್ತು ಇಮೋಷನ್ ಇಮೋಷನ್ ಸೂಪರ್ ಎಡ್ಡೆ ಲೈಕ್ ಆತಂಡ್ ಭಾರಿ ಶೋಕ್ ಆತಂಡ್ ಎಂಜಾಯ್ಡ್ ವೆರಿ ನೈಸ್ ನಕ್ಕು ನಕ್ಕು ಸುಸ್ತಾಯಿತು ಚೆನ್ನಾಗಿತ್ತು 3 ಅವರ್ಸ್ ಹೇಗೆ ಹೋಗಿದೆ ಅಂತಲೇ ಗೊತ್ತಿಲ್ಲ ನನಗೆ. ಹೌದು, ನಾನೇನು ಹೇಳಿದೆ, ನಾನು ಟೈಮ್ ವೇಸ್ಟ್ ಅಂತ ಹೇಳಿ ನಾನು ಪಿಕ್ಚರ್ ಬರ್ತಿರ್ಲಿಲ್ಲ, ಆದರೆ ಈಗ ಉಂಟಲ್ಲ ನನಗೆ ಭಾರಿ ಖುಷಿ ಆಯಿತು. Awesome movie, super, must watch movie. Direction acting ಹೇಗಿದೆ? ಸೂಪರ್ ಸೂಪರ್ ಆಗಿದೆ, ಒಳ್ಳೆ ಆಗಿದೆ. ಹೌದೌದು ಸೂಪರ್ ಇತ್ತು. ಕಾಮಿಡಿ ಮಸ್ತ್ ಇಷ್ಟ. ಫ್ಯಾಮಿಲಿನೊಟ್ಟಿಗೆ ಕೂಡ ಬರ್ಬಾರ ಶೋರ್ ಮಸ್ತ್ ಶೋಕ್ ಇತ್ತು. ಸುಮಾರು ತೆಲಿಕೆ ಒಯ್ದು ಕರ್ನ ಮೂವಿ ಐಕೆ ಎಂಕ್ ರೂಪೇಶ್ ಅನ್ನ ಪಂಡ ಖುಷಿ. ಸೂಪರ್ ಮೂವಿ ಮಸ್ತ್ ಎಂಜಾಯ್ ಮಂತ. ಸೂಪರ್ ಅದು ಮಸ್ತ್ ಎಂಜಾಯ್ ಅಂತ. Solid movie, full full comedy. Super super ಮಸ್ತ್ ಉಂಟು ಫೋಟೋ ಸೂಪರ್ ಉಂಟು ಮಸ್ತ್ ಉಂಟು ಮಸ್ತ್ ಉಂಟು ಒಳ್ಳೆದಿದೆ, ಭಾರಿ ಲೈಕ್ ಉಂಟು. Super, all the best. ಖಂಡಿತ ಸೂಪರ್ ಹಿಟ್ ಕೂಡ ಬರೋಣ. ಒಳ್ಳೆ ಸಿನಿಮಾ, ಚೆನ್ನಾಗಿತ್ತು. ಸ್ಪೆಷಲ್ ಇಷ್ಟ ಸರ್ ಆಸ್ ಆಡಿಯನ್ಸ್ ಎಂಕ್ ಚಿತ್ರಕಥೆ, ಸಂಭಾಷಣೆ, ಹಾಸ್ಯ ಎಲ್ಲ ಚೆನ್ನಾಗಿತ್ತು. ಸೂಪರ್. ಆ ರೂಪೇಶ್ ಆ್ಯಕ್ಟಿಂಗ್ ತುಂಬ ಒಳ್ಳೆಯಾಗಿದೆ, ಹೀರೋಯಿನ್ ಆ್ಯಕ್ಟಿಂಗ್ ಕೂಡ ಒಳ್ಳೆಯಾಗಿದೆ, ವಿಲನ್ ಆ್ಯಕ್ಟಿಂಗ್ ಕೂಡ ಒಳ್ಳೆಯಾಗಿದೆ, ಡೈರೆಕ್ಷನ್ ಕೂಡ ಒಳ್ಳೆಯಾಗಿದೆ. ಭಾರಿ ಖುಷಿ ಆಡು ಬಂಜಾರ ತೆಲ್ತೆ ಬರೋದು ರೂಪೇಶ್ ನಮ್ಮ ಹತ್ರ ತುಂಬೂರು ದಿಂಚಲ ಗೊತ್ತುಂಟು. ಮಸ್ತ್ ಎಡ್ಡಾಂಡು ಶೋಕ್ ಆತಂಡು. ವಿಲನ್ ಆ್ಯಕ್ಟಿಂಗ್ ಅಂತೂ ಸೂಪರ್, ಹೀರೋಯಿನ್ ಹೀರೋ ಪೂರೆಲ್ಲ ಸೂಪರ್, ವಿಲನ್ ಅಂತೂ ಮಸ್ತ್ ಮಸ್ತ್ ಎಡ್ಡೆ ಆಯ್ತು. ನಮ್ಮಲ್ಲ ನಮ್ಮ ಫ್ರೆಂಡ್ಸ್ನಾಗ್ಲ ಮಾತ ಬಂದು ಕೊಡೋರ ಮೂವಿಗೆ ಬರ್ಕ ಬಂದಿಲ್ಲ ಎಡ್ಡೆ ಆಯ್ತು. ಸರ್ಕಸ್ ಎಡ್ಡೆ ಆಯ್ತು. ಕಾಮಿಡಿ, ಹೀರೋ, ವಿಲನ್ ಪೂರ ಎಂಜಾಯ್, ಮಸ್ತ್ ಎಂಜಾಯ್ ಮಂತ ತೆಲ್ತೆ ತೆಲ್ತೆ ಸಾಕಾಗಿ ಶೋಕ್. ಹಾಂ, ಕಾಮಿಡಿ ಖುಷಿ ಶೋಕ್ ಇತ್ತು, ಶೋಕ್ ಇತ್ತು. ಸೂಪರ್ ಬೋರೇಜ್ ಮಸ್ತ್ ಶೋಕ್ ಆತಂಡ, ಸೂಪರ್ ಆತಂಡ. ಹಾಂ, ನಾನಲ್ಲ ಬರೋಲಿ. ಹಾಂ, ಎಡ್ಡೆ ಇತ್ತು ಮೂವಿ, ಕಾಮಿಡಿ ಇತ್ತು, ಎಡ್ಡೆ ಇತ್ತು. ಹಾಂ ಅಂದು ವೆರಿ ಹಂಬಲ್. ನನ್ನ ಮಾಮಿನ ಗುತ್ತೆ ಜಾಣ್ಲ ಕಾರ್ ಬರ್ತಿದ್ದು ವೆರಿ ಹಂಬಲ್. ಖುಷಿ ಪಿಕ್ಚರ್ಲ ಪಿಕ್ಚರ್ಲ ಖುಷಿ. ಎಡ್ಡೆ ಇತ್ತು ಮೂವಿ, ಫ್ಯಾಮಿಲಿ ದೊಡ್ಡ ಸ್ಟೋರಿಲ ಎಡ್ಡೆ ಇತ್ತು, ಬಟ್ ಆ್ಯಕ್ಟಿಂಗ್ ಮಾತ್ರ ಗೊತ್ತಾಪುಜಿ, ಹೊಸತ್ತಿಂದೆ ಗೊತ್ತಾಪುಜಿ, ಆ ಫೀಲೇ ಬರ್ಪುಜಿ. ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತಿಲ್ಲಕನೆ ಮಲ್ಲೆ ನೈಸ್ ಆ್ಯಕ್ಟಿಂಗ್. Thank you. ಹಾಂ, ಒಳ್ಳೆ ಮೂವಿ, ತುಂಬ ಕಾಮಿಡಿ ಇತ್ತು, ಎಂಜಾಯ್ ಮಾಡಿದ್ವಿ. ಸೂಪರ್ ಮೂವಿ, ಮಾತಾಡಲ ತೋಡು ಬಟ್ ಶೋಕ್ ಆಯ್ತು. ಸೂಪರ್ ಸೂಪರ್ ಆಗಿತ್ತು ಸ್ಟೋರಿ, ಸೂಪರ್ ಸೂಪರ್ ಇತ್ತು, super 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 entertaining movie. Comedy comedy. Fight ಏತ್ rating? Fight 7 out of 10. Yeah, nice movie. ಶೋಕ್ ಇತ್ತು, ಮಸ್ತ್ ಎಡ್ಡೆ ಇತ್ತು. Very good movie sir. ಮಸ್ತ್ ಲಾಯ್ ಕಾಮಿಡಿ ಇತ್ತು. ಒಂದೆರಡು ಜಾಸ್ತಿ ನನಲ ಒಂದು ತುಳುಟು ಮಸ್ತ್ ಪಿಕ್ಚರ್ ಬರೋಡು ಬತ್ತಿನ ಎಂಗಲೆ ಪೂರ ಮಸ್ತ್ ಖುಷಿ ಆಪುಂಡು. ಪೂರ ಇಲ್ಲಾಡು ಇದೇ ಬರ್ರಿ ಆಪುಂಡು ಇಂಚೆ ಬರ ಮಲ್ತಾರ ಭಾರಿ ಖುಷಿ ಆತು. ಸೂಪರ್ ಇತ್ತು, ಕಾಮಿಡಿ ಸೂಪರ್ ಇತ್ತು. ಓ ಸೂಪರ್ ಇತ್ತು, ಎಡ್ಡೆ ಇತ್ತು ಸರ್, ಸೂಪರ್ ಆತು. Nice movie. ಹಾಂ, ಕುಡೋರ ಫ್ಯಾಮಿಲಿ ಸಮೇತ ಬರ್ತದೆ ಅಲ್ಲಿ ಆತು ಕಾಮಿಡಿ ಇತ್ತು, ಸೂಪರ್ ನೈಸ್ ಟೋಟಲ್. ಹಾಂ, ಸೂಪರ್ ಆ್ಯಕ್ಟಿಂಗ್. ಓಕೆ.